ನಮ್ಮ ಮಾತಾ ಮುಖ್ಯದ ಈಡಪ್ಪನಂಚಿನ ಯಕ್ಷ ಕಲಾಭಿಮಾನಿಲೆ ನಿಕ್ಲೆ ಒಂಜಿ ವಿಚಿನಾಪಣೆ ಯಕ್ಷ ಮಿತ್ರರು ದುಬೈ ಯುಎಇ ಅರ್ಪಣೆ ಮಲ್ತೊಂದುಲ್ಲೆರ್. 21ನೇ ವರ್ಷದ ಯಕ್ಷ ಸಂಭ್ರಮ 2024 ಉದಯ ಬರ್ಪಿನ ಸೆಪ್ಟೆಂಬರ್ 15 ಐತಾರ ಮಧ್ಯಾಹ್ನ 2:30 ಗಂಟೆಗೆ ಸರಿಯಾದ ಎಮಿರೇಟ್ಸ್ ಥಿಯೇಟರ್, ಜುಮೇರಾ, ದುಬೈ ಮುಲ್ಪ ಪಾಡ್ದಿನ ಸಭಾಂಗಣಡು ಮಸ್ತ್ ಮಲ್ಲ ಮಟ್ಟದ ರಂಗರಂಗದ ರಂಗಸ್ಥಳ, ಜಗಮಗಿಸುನ ವೇಷಭೂಷಣ, ಅಂಚಿನ ವಿದ್ಯುತ್ ದೀಪ ಅಲಂಕೃತವಾಯಿನ ರಂಗದ ರಂಗ ಮಂಟಪಡು ಯಕ್ಷಮಿತ್ರರು ದುಬೈ ಯುಎಇ ಪ್ರಬುದ್ಧ ಯಕ್ಷ ಕಲಾವಿದರ ಅಂಚನೆ ಊರ್ದ ಹಿರಿಯ ಇಮ್ಮೇಲ ಮುಮ್ಮೇಲ ಕಲಾವಿದರ ಒಟ್ಟು ಸೇರಿಗೆಡು ಬಪ್ಪನಾಡು ಶ್ರೀ ದುರ್ಗಾಪರಮೇಶ್ವರ ಅಪ್ಪನ ಪುಣ್ಯಕಥೆ ಬಪ್ಪನಾಡು ಕ್ಷೇತ್ರ ಮಹಾತ್ಮೆ ಗೊಬ್ಬು ತೋಜಾವೊಂದುಲ್ಲೆರ್. ಹೆಚ್ಚಿನ ಸಂಖ್ಯೆದ ಕುಟುಂಬ ಸಮೇತರಾದ ಬರಡು. ಈ ವಿಶೇಷ ಬಪ್ಪನಾಡು ಕ್ಷೇತ್ರ ಮಹಾತ್ಮೆ ಪ್ರಸಂಗಡು ಏಳು ಜಲದುರ್ಗೆಯರ್ನ ಅದ್ಭುತ ಉದ್ಭವದ ಒಂಜಿ ಸನ್ನಿವೇಶ ಅಂಚನೆ ಹಬ್ಬರದ ಗುಳಿಗನ ಪಾತ್ರನು ತೂಯರ ಮರಪೊಚ್ಚಿ. ವಿಶೇಷವಾದ ನಮ್ಮ ಪೆರ್ಮೆದ ಶ್ರೀಯುತ ಕಿಶೋರ್ ಗಟ್ಟಿ ಮೇರ್ನ ದಕ್ಷ ನಿರ್ದೇಶನಡ್ ಮೂಡುದು ಬರೊಂದುಂಡು ಬಪ್ಪನಾಡು ಕ್ಷೇತ್ರ ಮಹಾತ್ಮೆ. ಅಂಚಾದ್ ಮಾತೆರ್ಲ ಪೊರ್ತುಗು ಸರಿಯಾದ ಬಲೆ. 2 ಗಂಟೆಗ್ ಗೇಟ್ ಓಪನ್ ಆಪುಂಡು. ಬಪ್ಪನಾಡು ಕ್ಷೇತ್ರ ಮಹಾತ್ಮೆ ಪುಣ್ಯ ಕಥೆನ್ ತೂಲೆ. ಶ್ರೀ ದುರ್ಗಾಪರಮೇಶ್ವರ ಅಪ್ಪೆ ಬಪ್ಪನಾಡುದ ಅರ್ನ ಒಂಜಿ ಕೃಪೆಗ್ಲ ಪಾತ್ರರಾಲೆ ಪಂದ್ ಈ ಮೂಲಕ ಬಿನ್ನಪ ಮಲ್ತೊಂದುಲ್ಲೆ. ಯಾನ್ ನಿಕ್ಲೆನ ಪ್ರೀತಿದ ಸಂತೋಷ್ ಶೆಟ್ಟಿ ಪೊಲಡಿ ದುಬೈ. ಮರಪೊಚ್ಚಿ ಪಂತುಲೆ ಸೆಪ್ಟೆಂಬರ್ 15 ಐತಾರ. ಸೊಲ್ಮೆಲು. ಯಕ್ಷಗಾನ ಮುಗಿಲ್ಗೆ ಯಕ್ಷಗಾನ ಬಾಲ್ಗೆ.